ಓಟುದ ಟೈಮುಡು ಮೆರ್ನ ಡೈಲಾಗ್ ಭಾರಿ ಫೇಮಸ್ ಆದಿತ್ತು. ಅವು ಕಾಂಗ್ರೆಸ್ ತಕ್ಲು ಬರಡು, ಬಿಜೆಪಿ ತಕ್ಲು ಬರಡು, ಜೆಡಿಎಸ್ ತಕ್ಲು ಬರಡು. ಮೇರಡ ಈ ಪಾತ್ರಂದೆ ಪೋವಂದಿನ ಕ್ಲಿಯರ್ ಲೆಜ್ಜರು ಅವು ಬೇತೆ ಇರ್ಲತ್ತು. ನಮ್ಮ ಇಂದ್ರಕ್ಕ, ಇಂದ್ರಕ್ಕ ಅವನೆಲ್ಲ ಗೊತ್ತಾಯ್ತು, ಅದರಲ್ಲೇ ಸಿಕ್ಕಿ ಬಿದ್ದದ್ದು. ಬೇವರ್ಸ್. ಇಂದ್ರಾಂಟಿ ಮುಲ್ಪ ಈ ಏದು ವರ್ಷ ತಿಂಚೊಲ್ಲಾರು? 47 ವರ್ಷ ಇದಕ್ಕೆ ಬರ್ತದೆ. ಇತ್ತೈದು ವರ್ಷ ಪ್ರಾಯ ಇಂದ್ರಮ್ಮಗ್? ಆಂಡು ಸಾಧಾರಣ 55. 55 ವರ್ಷ ಅಂಡೆ. ದೇವನ ದಕ್ಕೆಡು ಏರೇ ಬರಡು, ಆಯ ಕ್ರಿಶ್ಚಿಯನ್ ಆವಡು, ಹಿಂದೂ ಆವಡು, ಮುಸ್ಲಿಂ ಆವಡು, ಇಂದ್ರಾಂಟಿ ವಣ ಭಾರಿ ಮೋಕೆ ಮಾತಿರಗ್ಲ. ಮಾತೇನೆ. ಇಂದ್ರಮ್ಮ, ಎಂಕ್ಲೆ ಖಾಲಿ ಬಂಗುಡೆ, ಬೂತಾಯಿ, ಅಂಜಲ್ ಮಾತು ಮಾತ್ರ ಗೊತ್ತಿಪ್ಪುಂಡು. ಬೇತೆ ಬೇತೆ ಒವ್ವು ಮೀನು ಉಂಡು? ಒಂಜಿ ನೆಯ್ಮೀನು, ಒಂಜಿ ಮಾಂಜಿ, ಒಂಜಿ ಬೊಂಡಸ್, ಒಂಜಿ ಬೂತಾಯಿ, ಒಂಜಿ ಮೆಲುಗು, ಒಂಜಿ ಮುರು ಮೀನು, ಅಡೆ ಮೀನು, ಒಂಜಿ ಅಂಜಲ್, ಕೊಡ್ಡೆ, ಡಿಸ್ಕೋ, ಮುರು, ಅಮುರು, ಬಕ ತಾಟೆ, ಬಕ ಸೊರಕೆ ಮಾತಂದು. ಪರ್ಮನೆಂಟ್ ಗಿರಾಕಿ ಬಂದು ಹೋಟೆಲ್ ದಾಕುಲು ಪುರ. ಒಂದು ಮಾತ ನಾತ ನಾಯಿ ನಕುಲಿಯ. ಹಾ. ಒಂದು ಓಲ್ಲ ಇಜ್ಜಿಡ ಬಾರ್ಬೇರ್ಪಿನ ಎದ್ದು ಓಲ್ಲ ಇಜ್ಜಿ. ಹಾ. ಐಕ್ ವೈ. ಲಾಸ್ಟ್ ನಾನು ಹೀರೋಯಿನ್ ಬರ್ಪುಣ, ಅದೇ ಹೀರೋಯಿನ್ ಕಥ ಕಮ್ಮಿ ಕೊರ್ಪಾರಂದು ಗೊತ್ತು. ಕಮ್ಮಿ ಹೊರ ಕರ್ತು ದೀಪ. ಇಂದ್ರಕ್ಕ, ಪ್ರತಿಯೊರಡ ನಿರ್ದೇವಾತಿರು ರಾಂಡ ಲಾಸ್ಟ್ ಗಾನ ತೆಲ್ತದೇವನ ಸಮಾಧಾನ ಮಲ್ಪೀರು. ನಾನೇ ಬಾಟದೆ ತೊಂದು ಬಕ್ಕ ಇಜ್ಜಿ. ಹಾಂ, ಐವ ಐವ ತುಂಬಿನ ಐವರು ನಮ್ಮಿಗಳು ವರ್ಷ ವರ್ಷ. ಕಷ್ಟದ ಜೀವನ ಗಣ ಕಷ್ಟದ ಮಗವೀರರ್ ಬನ್ನಗ ಒಂಜಿಕೊಂಡೆ ನೆತ್ತೆರನ್ನು ಅರ್ಧಗೊಂಡೆ ಮಲ್ತದ ಅಂಚ ಪೆನ್ಪಿನಕು ಎಂಗುಳು ಒರಿಯಾಗದ ದಮ್ಮಯ ಬಾರ್ದು ಅಂಚ ಪೆನ್ಪಿನಕುಲತ್ತು. ಎಂಗನ ಸಗತಿನ್ ಕೊರ್ಪಿನ್ ಎಂಗನ ಅಂಜೋ ಗಂಗಾದೇವಿ ಎಂಚ ಪೋಪೇರು ಕಡಲಿಗೆ ಪಿರ ಬರ್ಪೇರು ಬಂದು ಪೋಪಿನತ್ತು. ಅಗಣ ಸಾಧನೆ ಬರ್ತದೆ, ಅಗಣ ದೆಯ್ಯ ದೇವರು ಎನ್ನದು ಪೋಪಿನ್. ನಮ್ಮ ಕುಡ್ಲದ ದಕ್ಕೆ ಬಂದಾಗ ನಂಗೆ ಸಿಕ್ಕಿದ್ದೀನಿ ನಮ್ಮ ವೈರಲ್ ಸ್ಟಾರ್. ಕುಡ್ಲದ ಒವ್ವೇ ಒಂಜಿ ರಾಜಕೀಯದ ಕ್ಷೇತ್ರ ಅದು ಪತ್ರನಾಟ ಬೇತೆ ಬೇತೆ ಒಂಜೊಂಜಿ ಟೈಮ್ಡ್ ಮೇರ್ನ ಮೋನೆ ನಾವು ಮಾತಿರಲ್ಲ ವೈರಲ್ ಸ್ಟಾರ್ ಅದು ನಮ್ಮ ಸೋಷಿಯಲ್ ಮೀಡಿಯಾ ತೂವೊಂದು ಉಪ್ಪುವ. ಅವು ಬೇತೆ ಇರ್ಲತ್ತು. ಅಮ್ಮ, ದಾದ ನಮ್ಮ ಬುದಾರ್? ಇಂದಿರಾ ಪುತ್ರಾನ್ ಕೂಲೋರ್ ಕುಲಾಯ್. ಇಂದಿರಾ ಪುತ್ರಾನ್ ಕೂಲೂರ್ ಕುಲಾಯ್. ಇಂದಿರಾ ಅಂತ ಎಂಚೊಲ್ಲಾರು? ಹುಷಾರುಲ್ಲ. ಅದೇ ಆ ದೈವ ದೇವರ ಅನುಗ್ರಹ, ನಲ್ಲ ಹುಷಾರು ಉಪ್ಪೋಡಿ. ಮೋಜಿ ಬತ್ತಬೇಕ ಬಕ್ಕಲು ಹುಷಾರು. ಅಂತ ದೇವಣ್ಣಗ ಓಟು ದಬ್ಬಗ ಮಾತಿರ್ಲ ಬೇತೆ ಕಲ್ನ ಓಟೆಲ್ಲ ಪೋಪೇರ ಜಗತ್ತು ಜಂಡ ಇಂದ್ರಾಂಟಿ ನಾಡೆ ಮಾತಿರ್ಲ ಬರ್ಪೇರು. ಕಾಂಗ್ರೆಸ್ ತಗಲ ಬರ್ಬೇರು, ಬಿಜೆಪಿ ತಗಲ ಕಣ್ಣೀರು. ಕರೆಣ ಸರ್ತಿಲ್ಲ ನಮ್ಮ ಎಲೆಕ್ಷನ್ ದಬ್ಬಗ ಮೇರ್ನ ಮೋನೆ ಭಾರಿ ವೈರಲ್ ಆದಿತ್ತು. ಅಂಚಾದ ಇಂದ್ರಾಂಟಿ ನೆಂಕುಲು ನಾಡೊಂದು ದಕ್ಕೆ ಬೈದಿನಿ ಕಾಣೆ ಮೂಜಾರಂಟೆ ಬೈದ. ಅಂಚಾದ ಮೀನ್ದಂಚ ಬೇರ? ಮೀನ್ದ ದಾಲಜಿ ಮೀನು ಮಾತ ರೇಟ್ ಕಡಿಮೆ ಅದು. ಮಾರ್ಗದ ಬರಿ ಬರಿ ಮೀನು ಮಾರ್ಬೇರು. ಕೊನೆ ನಕಲೆ ಮಾರ್ದು ಪೋಪುಜಿ ಬೋಟು ಮಿತ್ತು ಕಟ್ಟದೇರು ಪೂರ ಬೋಟ್ಲ. ಮೀನು ರೇಟು ಲಜ್ಜಿ, ಕಡಲ್ ಮೀನು ನಜ್ಜಿ. ಅಂಚಾದು ರೇಟ್ ಕಡಿಮೆ ಅದು. ಬೋಟುನ್ ಪೂರ ಕಟ್ಟದು ಊರು ಕಡಪುಡ್ದೇರು ಬೆನ್ಪಿನಾಯನ್ ಪೂರ. ಅದೇ ಇರು ಕಾಂಡೆ ಏತು ಮುಜಿ 5 ಗಂಟೆ ಬರ್ಬೇಡಿ? ಯಾನು 3 ಗಂಟೆ ಬರ್ಪೆ. 3 ಗಂಟೆ? ರಾತ್ರಿ 3 ಗಂಟೆ ಬರ್ಪೆ. ಅದೇ. ಇವಾಗ ಮುದ್ದೈ ನೂತೈವ. ಹಾಂ, ನಲ್ಪಡು ಕೊರು, ನಲ್ಪಡು ಕೊರು. ಓ ಮೀನೋಡ ಖಾಲಿ ಅವು. ಓಕೆ, ಇಂದ್ರಾಂಟಿ ಮುಲ್ಪ ಈ ಏದು ವರ್ಷ ತಿಂಚೊಲ್ಲಾರು? 47 ವರ್ಷ ಇದಕ್ಕೆ ಬರ್ತದೆ. 47 ವರ್ಷ ಆತ. ಇಲ್ಲಿ ಇಡ್ಬೈದೆ ಮಗನ ಆಯ್ತಲ್ಲ ನೆರಳು ತಿನ್ನಿಯರು. ಹಾ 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 ಮಗೇನ. ಓಟು ತಗುಲು ಮಾತ ದೇವರ ಧರ್ಮೋಡು ಎಂಕ್ ಗಮ್ಮತ್ತು ಸಹಾಯ ಮಲ್ಪೇರು. ಅಕ್ಕನ ಸಹಾಯೋಡೆಯಾನು ಸಾಲ ಬೂಟಿನಿ. ಅದೇ ಅಮ್ಮ. ಹಾಂ, ಪೂರ ಬೋಟ್ ತಗುಲು. ಹಾ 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 ದೇವನ ಬಂಜಿದ ಪಡಿಗೋಸ್ಕರ. ಹಾಂ, ಬರ್ಪಿನಿ. ಇದು ವರ್ಷ ಬೇನೊಂದುಲ್ಲಾರ ಇತ್ತೈದು ವರ್ಷ ಪ್ರಾಯ ಇಂದ್ರಮ್ಮಗ್? ಆಂಡು ಸಾಧಾರಣ 55. 55 ವರ್ಷ ಅಂಡೆ. ಹಾ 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 ದೇವನ ದಕ್ಕೆಡು ಏರೇ ಬರಡು, ಆಯ ಕ್ರಿಶ್ಚಿಯನ್ ಆವಡು, ಹಿಂದೂ ಆವಡು, ಮುಸ್ಲಿಂ ಆವಡು, ಇಂದ್ರಾಂಟಿ ವಣ ಭಾರಿ ಮೋಕೆ ಮಾತಿರಗ್ಲ. ಮಾತೇರಿ. ಇಂದ್ರಮ್ಮ, ಇಂಜಿ 45 ವರ್ಷದ ಇಂಚಲ ದಕ್ಕೆಡು ಇಲ್ಲಾರು, ಎಂಚ ಇಂಪ್ರೂವ್ಮೆಂಟ್ ಉಂಟು ದಕ್ಕೆ? ಒಂದು ಇಂಪ್ರೂವ್ಮೆಂಟ್ ಅವನ್ ಆ ಮಲ್ಪೆ ಅಂಡಲ ಒಂದು ಇಂಪ್ರೂವ್ಮೆಂಟ್ ಆಪಿನಲ್ಲ ಕಜ್ಜಿ. ಒಂದು ಮರಕಲೆಲ್ಲ ಬೇರ್ಲ ಒಟ್ಟುಗಾದು ಹಿಂದೂ ಮುಸ್ಲಿಮ್ ಒಟ್ಟುಗಾದು ಮಲ್ಪುನ ಕತೆ ನಾನು ಅರ್ಥನೇ ಅಪ್ಪಿ ನಾನಲ್ಲ. ಅದ. ಹಾಂ. ಪಂಡ ದಾದೇರಿ ಸೌಕರ್ಯ ಹೆಜ್ಜೆ ಬಂದು ಬಂದ್ಬಿಡಿ. ಸಾಹುಕಾರಿ ಒಂಜಿ ಲಜ್ಜಿ ಮೂಲು ಒಂಜಿ ಸರ್ಕಾರಿ ಅಲ್ಲಜ್ಜಿ. ದಕ್ಕೇಡು. ಬಕ ದಾದುಂಡು. ಪಂಡ ತೂಪಿನ ಒಂದು ಕೋಟಿ ಗಟ್ಟಲೆ ವಹಿವಾಟು ಆಪುಂಡು ಬಂದು. ವಹಿವಾಟ ಆಪುಂಡು, ವಹಿವಾಟ ಕೊನೆಪಿನ ಕೊನೆಪೆ ಬೋಡ್ತಿನ ಲಕ್ಷ ಕೋಟಿ ಮೂಲು ಬೆನ್ಪಿನಗಲೇ ದಾಲಜ್ಜಿ ಆಯ್ ಕಡಲ್ ಬೆಂದದಿಲ್ಲಡಿ. ಅದೇ. ಬಕ. ಇರ್ನ ಇಲ್ಲೊಲ್ಪ ನೀರು. ಕುಲಾಯಿ. ಕುಲ ಇಡದು ಅವನಾಗ ಪ್ರಾಯ ಒಂಜಿ 55 ವರ್ಷ ಅನ್ಲ ಇತ್ತೆ ಮುಟ್ಟಲ ಈ ದಕ್ಕೆಡು ಬೆನೊಂದುಲ್ಲೇರು. ದೇವನಾಗ ಆ ಕಾಂಡೆ 3 ಗಂಟೆಗೆ ನಾವು ಮಾತೆಲ್ಲ ಗಾಡ ನಿಂತಿರಡು ಪುನಚಿತನ ಆ ಟೈಮ್ ಉಡ್ಲ ನಮ್ಮ ಇಂದಿರಾಮ ಹೊತ್ತದು ದಕ್ಕೆಡು ಬೆನೊಂದು ಉಪ್ಪೇರು ಅಂಚಾದು ಈ ಏರ್ ನಂಬರ್ ಬೋಟ್ ಹಿಡಿದು ಮೀನು. ಒಂಜಿ ಮಾರುತಿ ಪಲ್ಲೆ ನಿಗಡ ಬೋರ್ಡ್ ತಗೊತಾರೆ ಇಂಚ ಒಂಜಿ ಹೀರ ಮಾರುತಿ, ಒಂಜಿ ಮಾರುತಿ, ಒಂಜಿ ಜಲಜ್ಯೋತಿ, ಸುಮಾರು ಬೋಟ್ ಉಂಟು. ಅದೇ. ಹಾಂ, ಸುಮಾರು ಬೋಟ್ ಅನ್ನಗ ಒರೆ ಒರಿಯ ಮೀನು 30,000ದ 25,000ದ. ಅದೇ, ಇತ್ತಂಜಿ ಬಂಗುದ ಸೀಸನ್ ಅಂದಿತ್ತೆ. ಹಾಂ, ಇತ್ತ ಬಂಗುಡೆ ಸೀಸನ್ ಅಲ್ಲ. ಅದೇ. ಬಂಗುಡೆಗೆ ಎಲ್ಪ ರೂಪಾಯಿ ಆಜ್ ರೂಪಾಯಿ ಈಜಿನ 200 ರೂಪಾಯಿ. ಹ್ಮ್ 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 ಹ್ಮ್. ನದೇ ಆ ಬಂಗುಡೆ ಯಾಕೆ ಕೊರ್ಲಿ ಪೂರ ನಾನೇ ಬಾಟ ತೇತೊಂಡು ಬಕ್ಕ ಇಜ್ಜಿ. ಹಾಂ, ದೆಪ್ಪಡೇನ ಅವೇ ಅವೇ ಆಗ ಅಗ್ಗೋಡು ಮಾಡ. ಆಗಲೇ ಏನು ಮೀನು ಬಂತ ನೋಡಿ. ಏನು ಫೋನ್ ಮಾಡ್ತೀನಿ. ಒಂದಾವ ಅಂಜಲಾವ? ಅಂಜಲ್ ಬಿರಿಯದ ಅಂಜಲ್ ಬರ್ತದೆ, ಮೇಲ್ಗೆ ಬರ್ತದೆ. ಓಕೆನಾ? ಎಲ್ಲಿಗೆ ಬಂತ ನೋಡ. ಮೇಲ್ಗೆ ಬರ್ತದೆ. ಅಡಿ ಕೇನ್ಗೆ ಅನಿಲ್ಗೋ ಸುಡ್ಡೆಗೋ ಸುಚ್ಚಿಗೋ ಎನ್ನ ಜೋಗಲಿ ಮೀನು. ಇಲ್ಲ. ಬಾರಿ ಬಾರಿ ಎಂಗಳೊಟ್ಟಿಗೆ ಉಪ್ಪು. ಹಾ. ಏವಾ ಅನಿಲ್ಗೆ. ಇತ್ತೆ 250 ಇತ್ತು, 400 450. ಹೌದಾ? ಒಂದು ನೇಮೀನು. ಮೆಲ್ಗ್ ಮೆಲ್ಗ್. ನೇಮೀನು. ನೇಮೀನು ಅತ್ತ. ಇಂದ್ರಮ್ಮ ಎಂಕ್ಲೆ ಖಾಲಿ ಬಂಗುಡೆ ಬೂತಾಯಿ ಅಂಜಲ್ ಮಾತು ಮಾತ್ರ ಗೊತ್ತಿಪ್ಪುಂಡು. ಬೇತೆ ಬೇತೆ ಒವ್ವು ಮೀನುಂಡು? ಒಂಜಿ ನೇಮೀನು, ಒಂಜಿ ಮಾಂಜಿ, ಒಂಜಿ ಬೊಂಡಸ್, ಒಂಜಿ ಬೂತಾಯಿ, ಒಂಜಿ ಮೆಲುಗು, ಒಂಜಿ ಮುರುಮೀನು, ಒಂಜಿ ಅಡೆಮೀನು, ಒಂಜಿ ಅಂಜಲ್, ಒಂಜಿ ಕ ಕೊಡ್ಡೆ, ಒಂಜಿ ಡಿಸ್ಕೋ ಬಕ್ಕ. ಎಟ್ಟಿ. ಮುರು ಅಮುರು. ಬ್ಯಾಟ್ ಮೀನು, ಬ್ಯಾಟ್ ಮೀನು ಉಂಡು. ಬ್ಯಾಟ್ ಬೊಕ ತಾಟೆ ಬೊಕ ಸೊರಕೆ ಮಾತಂದು. ಹ್ಮ್ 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 ಹ್ಮ್. ಅದೇ ಏನಮ್ಮ ಇತ್ತ ಬೇ ಒಂದು ರೇಟ್ ಪೂರ ಎಂಚ ಆಪಿನಿ ಮೀನಿಗೆ? ಮೀನಿಗೆ ರೇಟ್ ಪೂರ? ರೇಟ್ ಮೀನು ಕಡಿಮೆ ಅಂಡ ರೇಟ್ ಆಪುಂಡು, ಮೀನು ಕಡಿಮೆ ಹೆಚ್ಚಾಂಡ ರೇಟ್ ಉಳ್ಳು. ಬಾಂಗುಡೆಗೆ 200 ರೂಪಾಯಿದ ಬಾಂಗುಡೆಗೆ 5 ರೂಪಾಯಿ ಆಗ್ತದೆ. ಆ ಡೀಸೆಲ್ ಬಾರ್ದು ಏನೇನು ಕಡಪುರನ್ ಬೋಟು ಎಂಚ ಕಡಪುರನ್ ಬೋಟುನು ಕಡಪುರೇನ ನಲ್ನಾಲ್ ಜೋಕುಲು ಇತ್ತಿನ ಜೆಪ್ಪೋಡು ಮನ್ಪಂದಡಿ. ಇಂದ್ರಮ್ಮನ ಒಂಜಿ ಫೇಮಸ್ ಡೈಲಾಗ್ ಉಂಟು ಇಂದ್ರಮ್ಮನ. ನಮ್ಮ ಒವ್ವೇ ಟ್ರೋಲ್ ಪೇಜ್ ತುಳು ಇತ್ತೆಗ್ಲ ಅದ್ರಲ್ಲೇ ಸಿಕ್ಕಿ ಬಿದ್ದದ್ದು. ಬೇವರ್ಸ್. ಅವು ಡೈಲಾಗ್ ಏಪಲ ಎವರ್ ಗ್ರೀನ್ ಅವು. ದಯವನ್ನಗ ಏಪ ಬಂಡಲ ನಮ್ಮ troll page troll ಅವಂದು. ಆಯ್ತೇರಿ ಪನ್ಪಿನಿ ಟಿವಿ ದಾಯಿ ಟಿವಿ ನಾ ಇಪ್ಪೊಂಜೆ ಮಂಡ್ಯ ಮಂಡಯ್ಯ. ಆ ಆ ಜನ ನಮ್ಮನೆ ಟಿವಿ ಜನ. ಅನ್ನ. ಹಾ. ಅವೆಂಚ ಅಂಜಾಲ್ ಅಲ್ದಾನೆ 400. ಇತ್ತ ತೊಟ್ಟೆಪುರ ದಿಕ್కుంಡೆ ಜನಮ್ಮ ಮುರಾಣಿಪುರ ತೊಟ್ಟೆಪುರ ಅಂಚೂರು. ತೊಟ್ಟೆ ತೊಟ್ಟೆ ದಿಕ್ಕುನು. ಇರ್ನ ಮೆಗ್ದಿಲ ಮೀನು ಮಾರ್ಗಡ ಮೆಗ್ದಿ ಅಕ್ಕ. ಅವು ಪಲಿಯತ. ಹಾ, ಮೇರಿದ್ದೆ ಪಲ್ಯ. ಹಾ. ಹಾ. ಅರ್ಪೈರ್ ಮೀನು ಬತ್ತ. ಹಾ, ಪಲ್ಯ ಆತ ಇರ್ನ ಯಾನ್ ಯಾನ್ ಮುರಾಣಿಯರ ಇಟ್ಟ ತೂದಿತ್ತೇನೆ. ಏನು ಹಿಂಗೆ ಎಂತ ಬೇಕಾ? ಅಂಜಲ್ ಬೇಕಾ? ಆಗಲ್ಲಿ ಅದು ಕೊಂಡಾಗ ಸಣ್ಣ ದೊಡ್ಡದಿಲ್ಲ. ಇದುಂಟಲ್ಲ, ಅದೆಂತ? ಮೆಲ್ಗು. ಮೆಲ್ಗ್ ಮೆಲ್ಗ್. ಅಮ್ಮ ಏನು ಮಾಡು ಅಮ್ಮ ಇರೆಗೋವು ಪಾಪ್ಲೇಟ್ ಕೊರಡ. ನೀನು ಏತ್ ಸಾರದ ಮೀನು ಮಾಡ್ತಾರೆ ಇಂದ್ರಮ್ಮ? ಸಾಧಾರಣ ಒಂಜಿ ಅಜ್ಬೇಲ್ಪ ಸಾರದ ಮೀನು. ನೆಟ್ಟಾತೆ ಹಾಂ ಇಂದ ಬೇರೆ ಪೂರ ಚೊರನೆ ಅನ್ಕೊಂಡ ಅಂದೆ ಆತ ರೇಟ್ ಕೊಡ್ತು ಪೋಪೇರೆ ಇರಲ್ಲ. ಏರ್ ಕೊರ್ಪೇರು ಇತ್ತೆ ಮೀನು ರೇಟ್ ಇಜ್ಜತ್ತ. ಅದೇ. ರೇಟ್ ದಾಂತೆ ಸ್ವಲ್ಪ. ಹ್ಞೂ. ಐವ ಐವ ತುಂಬಿನ ಐವ ನಮ್ಮಿಗೆ ಒಟ್ಟು ಒಟ್ಟಿ. ಇಂದ್ರಕ್ಕ ಪ್ರತಿ ಎರಡು ನಿರ್ದೇವಾತಿರು ರಾಂಡ. ಚಪಾತಿ. ಲಾಸ್ಟ್ ನಾ ತೆಲ್ತಿದ್ದೇವೆ ಸಮಾಧಾನ ಮಲ್ಪೀರು. ಅಲ್ಲ ಆಯ್ತು ಪಡಂದು ಅರ್ಧ ಆ ವಾಡೆ ಕಚ್ಚಿಲ್ಲೆ. ಆರು ತಿಂಡಿ ನಾವು ಮುಂದೊಂದು ಅವು ಎಲ್ಲ ಮಲ್ತ್ಕನ ಬೆಂಕಿ ಅಪ್ಪ ಕಲ್ತಪ್ಪ. ಊರಿಗೆ ಕಂದು ಕೊರ್ಪಾರ ಅದ. ಈತೀವಿ ನಾನು ಎನ್ನ ಜೋಕುಲಿಗೆ ಕೊರ್ಪಿರ ಎನ್ನ ಮಗಿಯವರು ಬ್ಯಾಂಗ್ಳೂರಲ್ಲಿ ಅಲ್ಪ ಕಾಟಿ. ಇದು ಏನ್ ಜೋಕುಲು ಇಂದ್ರಮ್ಮ? ಮೂಜಿ. ಮೂಜಿ ಜನ? ಡಾನೊಂಜಿ. ಡಾನೊಂಜಿ ಪೊಣ್ಣು. ಎನ್ನ ಜೋಕುಲು ಕೆಲಸ ಬ್ಯಾಂಗ್ಳೂರು. ಬ್ಯಾಂಗ್ಳೂರಲ್ಲಿ ಅದೇ. ಒರಿ ಕರ್ನಾಟಕ ಬ್ಯಾಂಕ್. ಹಾಂ. ಒರಿ ಮೋದಿನ ಅವು ನೆತ್ತ. ಅಂದ ಇಲ್ಲ ಪರ್ಮನೆಂಟ್ ಗಿರಾಕಿ ಬಂದು ಹೋಟೆಲ್ ದಾಕುಲು ಪೂರ. ಒಂದು ಮಾತ ನಾತ ನಾಯಿ ನಕುಲಿಯ. ಹಾಂ. ಒಂದು ಓಲ್ಲ ಇಜ್ಜಿಡ ಬಾರ್ ಬರ್ಪಿನ ಇತ್ತೆದ್ದು ಓಲ್ಲ ಇಜ್ಜಿ. ಹಾಂ. ಐಕು ಐದು. ಲಾಸ್ಟ್ ನಾನು ಹೀರೋಯಿನ್ ಬರ್ಪುಣ ಅದೇ ಹೀರೋಯಿನ್ ಕದ ಕಮ್ಮಿ ಕೊರ್ಪಾರಂದು ಗೊತ್ತು. ಕಮ್ಮಿ ಹೊರ ಕರ್ತ ದೀಪ. ಇಂದ್ರಮ್ಮ ಎಂಕಲ್ ಒಂಜಿ ತುಳು ಭಾಷೆದ ಸೊಲ್ಮೆ ಪನ್ಪಿನ ಚಾನಲ್ ತುಳುನಾಡದ ಸಾಧಕರನ್ನು ಮಾತ್ರ ತೋಚ್ಪಾವನು ಅಂಚಾದ ಎಂಕ್ಲೆಗ್ಲ ಮಸ್ತ್ ಜನ ಪಣ ನಿಂತೀರ್ ನಮ್ಮ ದಕ್ಕೆದ ಇಂದ್ರಕ್ಕನ್ ನಿಕುಲು ತೋಚ್ಪಾವಡು ಬಂದು ಅಂಚಾದಿರೆ ನಾಡೊಂದು ಬೈದಿನಿ ಪುಲ್ಯ ಕಾಂಡೆ ಎಂಕುಲು ಅಂಚಾದ. ಬತ್ತಿನ ಲೇಖ. ಈರ್ ಸರ್ಕಾರದ ದಾದ ಮನವಿ ಮನ್ಪಾರು ಇಂದ್ರಕ್ಕ? ಸರಕಾರದ ಎಂಗಲೆಗ್ ಕೊರಡು ಮಗವೀರರಿಗೆ ಸೌಲಭ್ಯ ಮಾತೆರೆಗ್ಲ ರೈತರಿಗೆ ಮತ ಕೊರ್ಪಿರತ್ತ ಅಂಜನೆ ಎಂಗಲೆಗ್ಲ ತಿಕ್ಕೋಡು ಮಗವೀರರಿಗೆ ಎಂಗಲೆ ಕಡಲ್ ಬೆಂದದ್ದು ಸಾಲ್ ದೆಜ್ಜಿ ಎಂಗನ ಅಂಜೋ ಬೆಂದದ್ದು ತಾಲ ಕನಪ್ಜೆ ಎಂಗುಲೊಂಜಿ 200 ರೂಪಾಯಿ ಬೆಂದಡ ಎಂಗನ ನಲ್ನಾಲ್ ಜೋಕುಲೇನ್ ಸಾಕನ ಪನ್ನೆಗೆ ನಿಕುಲು ಮೂಜರೆ ಗಂಟೆ ಬರ್ಪ ಅಂಜೋ ಒಂಜಿ ಗಲ್ಗೆ ಪೋಪೇರು ಪಿರ ಬರ್ಪೇರು ಬೋಟು ಎಂಚ ಜೀವನ ದೆಪ್ಪುಂಡು. ಅಂಚಾದ. ಅಂಚಾದ ಬಾರಿ ಬಂಗೊಂಡೆಗಳಿಗೆ ಸರಕಾರಡು ಮಗವೀರರಿಗೆ ಸಾಯ ಮಲ್ಪೊಡು ನಿಕುಲು ಮೋನ್ ನೆರ್ಪಿ ಇಂಕ ಅಂಚ ಬನ್ನ ನಮ್ಮಿ ಮಗವೀರರು ಸಾಯ ಮಲ್ತೆಡ್ಡ ಎಂಚಾನಲ ಎಂಗುಲ ಜೀವನ ಇತ್ತೆ ಬೇತೆಗೆ ಇದು ಮತ ಮಗಲೇ ರೈತರೇ ಕೊಡ್ಜಾರ. ಬೊಕ ಮೂಲು ಮಗವೀರರು ಎರಡೆಲ್ಲ ಕೇನ್ವೇರು ಎಂಚಿನಾಂಡಲ. ಕಾಲೇಜ್ ಅದೇ. ದಾಲ ಕೇಂದ್ರ ಮಗವೀರರು ದಾಲ ಕೇನು ಜೇಂಗುಲು ಎಂಗಲೆ ಕಷ್ಟ ಬತ್ತನ್ನ ಮಾತ್ರ ಎಂಗುಲು ಕೇನು ಎಂಗುಲು ಒಯ್ಕ್ಲ ಸ್ಟ್ರೈಕ್ ಮಲ್ಪುಜ. ಅದು ಬಾಕಿ ಸ್ಟ್ರೈಕ್. ಬಾಕಿ ದಕ್ಲು ಒಯ್ಕ್ಲ ಸ್ಟ್ರೈಕ್ ಮಲ್ಪು ಎಂಗುಲು ಸ್ಟ್ರೈಕ್ ಮಲ್ಪುಜ ಮಗವೀರರ ಸ್ಟ್ರೈಕ್ ಓಲ್ಲ ಉಂಡ. ಓಲ್ಲ ಇಜ್ಜಿ. ತೂತಾರ್ ನಿಕುಲು ಎಂಗುಲು ದೇವ ದೇವಸ್ಥಾನಗೆ ಎತ್ತೆತ್ತು ಕೊರ್ಪ. ಬೊಕ ಎಂಗಲ್ಲಗ ದಾನ ಮಲ್ಪುನಕುಲು ಏರು ಲೇರು ಮಗವೀರರ್ಲಕನಿ. ಅದೇ. ಮಗ ದೇವ ದೇವಸ್ಥಾನ. ದೇವರಿನ ಕೈ ಬಿಡ್ತು ಸೇರಿ ನೀವು. ಎಂಗಲೆ ಕೈ ಬಿಡ್ತುಜ್ಜಿ ಎಂಗನ ಅಪ್ಪ ಕೈ ಬಿಡ್ತುಜ್ಜಿ ಎಂಗನ ದೇವಿ ಕೈ ಬಿಡ್ತುಜ್ಜಿ. ಅದೇ ಇಂದ್ರಕ್ಕನ ನಮ್ಮ ಮಾತೆಲ್ಲ ಮೋನೆ ತೂದುಪ್ಪ ಆಂಡ ಮೆರ್ನಲ ಫ್ಯಾಮಿಲಿದ ಬ್ಯಾಕ್ಗ್ರೌಂಡ್ ದಾದ ಅವೆಲ್ಲ ನಮಕ್ ಏನೊಂದು ವರ್ಗ ಇಂದ್ರ ಆಂಟಿ ಏತ್ ಜೋಕುಲು ಎಕಡೆ ಬನ್ನೀರು? ಎಂಗ್ ಮೂಜಿ ಜೋಕುಲು. ಹಾಂ ದಾದ ಅಂತ ಒಲ್ಲೆ ರಕುಲು? ಒರಿ ಬ್ಯಾಂಕ್ ಉಲ್ಲೆ. ಹಾಂ. ಒರಿ ಮೋದಿನ ಇನ್ನು ಅವು ಮೋದಿನ ಉಂದೆತ ಕಿಲ್ಲಿನ ಮಲ್ಪುನ ಅವೇಂದಿನ ಐಕೇನು ಹಾಂ ಸ್ವಚ್ಛ ಭಾರತ ಅಡ್ಡೆಟ್ಟುಲ್ಲೆ. ಹಾಂ ಹಾಂ ಹಾಂ. ಬಕ್ಕೊಂಜಿ ಮಗಲ್. ಹಾಂ ಅಂದೆ. ಹಾಂ. ಹಾಂ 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 ಕಾಣೆ ಮುಲ್ಪರ್ದು ಮೀನು ಪೂರ. ಕಾಂಡೆ ಮುಲ್ತದ್ದು ಗೋಪಿನ ಒಂದು ಸಾರ ತಮ್ಮಿ. ಇಲ್ಲ ಕಜಿಪು. ಕಜಿಪು. ಅದೇ. ಕಷ್ಟದ ಜೀವನ ಎಂಗನ ಕಷ್ಟದ ಮಗವೀರರು ಬನ್ನಗ ಒಂಜಿ ಕೊಂಡೆ ನೆತ್ತೆರನ್ನು ಅರ್ಧ ಕೊಂಡೆ ಮಲ್ತದ್ದು ಅಂಚ ಬೆನ್ಪಿನ. ಎಂಗುಲು ಒರಿಯಾಗದ ದಮ್ಮಯ್ಯ ಬಾರ್ದು ಅಂಚ ಬೆನ್ಪಿನಕ್ಲತ್ತು ಎಂಗನ ಸಗತಿನ ಕೊರ್ಪಿನ ಎಂಗನ ಅಂಜೋ ಗಂಗಾದೇವಿ ಎಂಚ ಪೋಪೇರು ಕಡಲಿಗೆ ಅದೇ ಇಡ ಬರ್ಪೇರು ಬಂದು ಪೋಪಿನತ್ತು ಅಗಣ ಸಾಧನೆ ಬರ್ತದೆ ಅಗಣ ದೆಯ್ಯ ದೇವ ಎನ್ನದು ಪೋಪಿನ ಆತ ಕಷ್ಟೋಡು ಜೀವನ ಜೊತೆ ಮರ್ಯಾದೆ. ಆಗ್ಲೇ ತೂಪಿನಕ್ಲೆಗ್ ಆ. ಆ ಬಾರಿ ಒಳ್ಳೆ ಮೀನ್ದ ಬೇರೆ. ಆಯ್ ಮಲ್ಲ ಬೇರೆದಾಯಿ ಆಯ ಗೀತ ಬೋಟ್ ಉಂಡು ಆಯ್ ವಾಬಂಗೋಡು ಬೋಟ್ ಬಂದೆ ಅಂದ ಆಯ್ ಗೊತ್ತು. ಅದೇ ತೂಪಿನಕ್ಲೆ ಎಡ್ಡೆ ಕಾಸು ಮಂತೇನು. ಎಡ್ಡೆ ಮಲ್ತೇನು. ಅಣ್ಣ ಕಾಂಡೆ ಬತ್ತು ಮುಲ್ಪ ಇದು ಬೆನ್ಪೆಂದ ಉಯ್ಯಾರ ಗೊತ್ತು. ಮುಂದೆ ನಮ್ಮ ಇಂದ್ರ ಕಡೆ ಹಿಂಗ್ ಮಸ್ತ್ ಪಾತ್ರ ಇತ್ತು. ನಾಡ ಆರ್ನ ಬೇರೆ ಅಂದ ನಾಡು ಹಿಂಗ್ ಪಾತ್ರ ಎಂಕಲ ತಪ್ಪು ಬಂದೆನ್ನುವ ಆ ಇಂಕ್ಲೆ ಭಾರಿ ಆಸೆ ಇತ್ತು ಇಂದ್ರಮ್ಮಡ ಪಾತೆರಡು ಅಕ್ಲೇನೆ ಅರೇನ್ ನಿಕ್ಲೆ ಮಾತ್ರ ತೊಶ್ಪಾವಡು ಬಂದು ಅಂಚಾದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಇಂದ್ರಕ್ಕನ ಮೊನ್ನೆ ನಮ್ಮ ಸ್ಕ್ರೀನ್ ತೋಜೊಂದುಲ್ಲಾರು. ಆ ಇಂದ್ರಮ್ಮ ಎಂಕಲ ಭಾರಿ ಆಸೆ ಇರೆಗ್ ಪ್ರಶಸ್ತಿ ಸನ್ಮಾನ ಮಾತ ಮಲ್ದೇರೆಚ್ಚ ಗೊತ್ತು ಎಂಕ್ಲೆ. ಅಣ್ಣ ಎಂಕಲ್ ಒಂಜಿ ಆಸೆ ಒಂಜಿ ಎಲ್ಲ ಕಾಣಿಕೆ ನೀರು ಸ್ವೀಕಾರ ಮನ್ಪೊಡು. ಇದು ತುಳು ಅಪ್ಪೇನ ಶಾಲ್ ಇರೆಗ್. ಅಲ್ಲ ಇಂದ್ರಮ್ಮನಿಗೆ ಜೈ ಪೂರ ಇರ್ನ ಅಭಿಮಾನಿ ಸಂಘ ಮಾತನ್ನು. ಅವು ಇನ್ನು ಮುಸ್ಲಿಂ ಬಂದಿದ್ದು ಎನ್ನಾಗಲೇ ಬಾರಿ ವಾಪಸ್ ಜಾನಿ ಎತ್ತನೇ ಆ ಮುರುಕು 100 ರೂಪಾಯಿ ದೊಬ್ಬದೆ. ಎಂಕಲ್ನ ಚಾನಲ್ ದ ಪುದರ್ ಸೊಲ್ಮೆ. ಹಾಂ ಸುಮ್ಮನೆ. ಅಂಚಾದ ಮಾತಿರ್ಲೇರು ಅಂತ ಒಂದುಲ್ಲೇರು ಇಂದ್ರಕ್ಕನ ಅಭಿಮಾನಿಗಳು ಮಾತ್ರ ಅಕ್ಲೆ ದಾದವನ್ ಬರೀರು. ಆಗಲೇ ಏನು ಬಂದ್ಪಿನಿ ಆಗಲೇ ದೇವರ ಅಡ್ಡೆ ಅಲ್ಪಾಡು ಬಂದು ಆತಿ ಬಂದ್ಪಿನಿ ಈಗ ಚಾನಲ್ ಉದ್ಧಾರ ಆವಾಡು ನನಲ ಆತು ಮಿತ್ತು ಬಾಡು ಅವನ ಎಂಜಿನ ಪದ್ಯದೆಟ್ಟು ಆ ಒಂಜಿ ಇತ್ತದ ಧಾರಾವಾಹಿ ಪದ್ಯ ಅಗನ ಚಾನಲ್ ಮಿತ್ತು ಬೋತುಂಡು. ಅಂಚನೆ ಎಂಕಲ್ನ ಅಂಚನ ನಿಗನ ಚಾನಲ್ ಮಿತ್ತು ಬೋದು ನಿಕಲು ಉದ್ಧಾರ ಅವ್ರದ್ದು ಉದ್ಧಾರ ಅಲ್ಲ ಆತು ಬನ್ನಿ ಹಾಂ. ಮುಂದೆ ನಮ್ಮ ಇನ್ನಿತ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಇಂದಿರಕ್ಕನ ಲೈಫ್ ಸ್ಟೋರಿ ನಿಕ್ಕಲು ಮಾತ್ರ ಕೇಂದಾಂಡಿ ದುಂಬುದ ಎಕ್ಕಡೆ ನಮ್ಮ ಕುಡೋರ ದಿಕ್ಕು ಗಾತನಟ ಮಾತಿರದ್ದು ಒಂದು ಪ್ಲೇಂದು. ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು, ಜೈ ಜೈ ತುಳುವಪ್ಪೆ. ತುಳುವಪ್ಪೆ ಜೈ.